ಒಂದಿ ಮಗದ ಪಂಡಿತ ಕೂಡಿದ ಸುಬಿಯ ಪಟ್ಟವೇರುತ್ತ ನೆಲದ ಮುಂದಿನ ಕಟ್ಟಿ ಮಾರಿನ ಅರಸ ಸ್ವಾಮಿ ಪರಶುರಾಮ ಶ್ರೇಷ್ಠ ಈ ತುಳುನಾಡು ಅಂಚಿತ್ತಿನ ತುಳುನಾಡು ನಾಗನಡೆ ಸರ್ಪಜಡೆ ಪಟ್ಪುರ ಚಿತ್ತಿನ ಪುದರ್ಲ ಈ ತುಳುನಾಡುಗಳು ಅಂಚಿತ್ತಿನ ವಿಶಾಲವಾಯಿನ ಅಂಚಿತ್ತಿನ ಈ ತುಳುವ ನಾಡು ಕಟ್ಟೆ ಮಾರು ಪಡ್ಪುರ ಚಿತ್ತಿನ ಪ್ರಾಂತ್ಯನು ಎನ್ನ ಹಿರಿಯರು ತಲೆತಲಾಂತರೊಡ್ದು ಆಳ್ವಿಕೆಯನ್ನು ಮಾತನ್ನು ಬರ್ತಿರಲಿಲ್ಲ. ಈ ಹೊತ್ತುಡು ಈ ಕಟ್ಟೆ ಮಾರು ಪ್ರಾಂತ್ಯದ ಅರಸೊತ್ತಿಗೆ ಪಡೆಯೊಂದು ಪಟ್ಟಣಿಯರು ಪೂಜೆ ಚಿತ್ತಿನ ವೇಳ್ಯ ಜಯಘೋಷಣ ಪಾಡೊಂದುಲ್ಲೆರ ಸ್ವಾಮಿ ಎಂಚ ಕಟ್ಟೆ ಮಾರುದಾರಸು ಚಂದ್ರಯ್ಯ ಬಲ್ಲಾಳೆರಗು ಜಯಾವಡು ಪಡುಪುರ ಚಿತ್ತಿನ ಪಾತ್ರರನ್ನು ಪಡೊಂದುಲ್ಲೆರಂತ ಉದಟೆ ಗೊತ್ತಾವದುಂಡು ಎನ್ನ ಆಳ್ವಿಕೆಡೆಯನ್ನ ಪ್ರಜಾಭಿಮಾನಿಲೆಗೆ ಒವೇ ರೀತಿಯ ಕಷ್ಟ ನಷ್ಟ ಪಡ್ಪುಡವು ಇಜ್ಜಿ ಪಡ್ಪುಡವು ಸತ್ಯ ಅನ್ನಷ್ಟೇ ಅಂಚದೆ ನಿತ್ಯದ ಲೆಕ್ಕ ಎನ್ನ ಪ್ರಜೆಗಳೆಲ್ಲ ಕಷ್ಟ ಸುಖನ ಕೇಳೊಂದು ಬತ್ತಿನ ಯಾನು ಈ ಕೊತ್ತುಡು ಚಾರಕ್ಕೆ ಬತ್ತು ಪಂಡೆ ಎಲ್ಲರೂ ಜೂವರೆಗೆ ಬೋಡಾದಿಯೇ ರೋಜಿ 4 ಜನ ವೈದ್ಯರಿಗೆ ಎಂದು ಆಯ ಪಂಡೆ ಬತ್ತಿರಕ್ಕೆ ಉದಯ ಕಡಪಡ್ಲಾದ ಪಂಡು ಕಡಪಡಿಸಿನ ಯಾನು ರಾಜ ಚಾವಡಿಗೆ ಬರ್ತದೆ ಬೊಚ್ಚಾದಿನ ಮಾತ್ರ ಗುಣ ಮಾಡೋದಿಲ್ಲದ ಹೊಗೆಚ್ಚಿದೆ ಹೋಗಿಲ್ಲ ಈರು ಎಂಕಲ್ಲ ಅರೆ ಸೂಳೆ ಅಂತಿ ಪೂರ ಈರು ಅರೆ ಓ ಪುಣ್ಯಾತ್ಮ ಅವಂಚತ್ತು ಅರಸುಲೆ ಪಂಡಿನ ತತ್ತಿಂది ಪಂಡಿನ ತತ್ತಿನ ಪೂರ ತತ್ತದು ಬೋಳಿ ಅವು ಎನ್ನ ತಪ್ಪತ್ತು ಒಕ್ಕ ಎನ್ನ ಕೂಲಿ ಅಂತ ಎದುರು ಅಂಚಾದ ಎಂಕ ಸರಿಯಾದ ಪೂರ್ತಿ ಎಂಚ
ಸರಿಯಾದ ಉಚ್ಚಾರ ವರ್ಗ. ಸರಿಯಾದ ಉಚ್ಚಾರ ವರ್ಪುಜಿ ಹಾ, ಅವೇ, ಅವೇ. ಈಗ ಮನೆಯರೆಲ್ಲ ನಿನ್ನ ನಾಳೆ ಮಗರುಜ ಆತವು ಕೂಲಿ ಬುಡ್ಬುಜ್ಜಿ ಅಂದ? ನಾಲ ಮಗರು ಕೂಲಿ ತಿರ್ಗಾರ ಬುಡ್ಬುಜ್ಜಿ ಐಕೊಂಜೆ ಉಪಾಯ ಉಂಟು ಕಾಂಡ ಹಾ. ಎಂಕ ಉಂಡು ಕಾಂಡ ಪೂರ ಸರಿ ಬರ್ತು ಬಯ್ಯ ಬಯ್ಯನ ಬರಿಯಾರ ನಾಗವು ಅವೇ ಆ, ಆ, ಅರ್ಥ ಆಯ್ತು. ಉಚ್ಚಾರ ಅವೇ ಅವೇ ಹಾ. ಹಾ. ಇದ ಐಕೊಂಜೆ ಉಪಾಯ ಬಂತು ಹೆಚ್ಚಿನ ಒಳ್ಳೆ ಕಾಂಡ ಲಕ್ಕು ಹೊತ್ತ ಹಾ. ಲಕ್ಕಿನ ಭಜನೆಲ ತೇರ್ಪೊಡು ತೇತುದು ಹಾ. ಐಟ್ ಬತ್ತಿನ ಗಂಧನ ನಾಲ ಈಗ ಮುಟ್ಟವ ಹಾ. ಕಾಂಡ ಮುಟ್ಟಾಯಣ ಹಾ. ಬಯ್ಯ ಮುಟ್ಟ ಸಮಾ ಬರ್ಬೋದು ಬಂಗಾವಿ ಕಾಂಡದ್ದು ಬಯ್ಯ ಮುಟ್ಟ ಬತ್ತಂಡ ಯಾನ್ ಶಕ್ತಿ ಬನ್ನಿ ಉಚ್ಚ ಅವೇ ಉಚ್ಚಾರ ಅವೇ ಬಂದಿನಿ ಅನ್ಲ ಹಾ. ಕಾಂಡದ್ದು ಬಯ್ಯ ಮುಟ್ಟ ಬತ್ತಂಡ ಹ್ಮ್. ಯಾನ್ ಏತು ಬಾತರ ಇನಿ ಇಡೀ ಬಾತರ ಆಹಾ. ಇದು ಬಾತರ ನಿಂತು ನಾನು ಇಂತ ಬಚ್ಚಿಕ್ಕಿ ಅಂಚ ಕಾಂಡ ವಾರ ಬತ್ತಂಡ ಯಾವ ಅಂಚತ್ತಪ್ಪ ಬಾತರ ಈ ಎಂಕಲೊಟ್ಟಿಗೆ ಪಾತ್ರ ಅದಕ್ಕೆ ಸಮ ಬರೋಡೆ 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 ಮೂರು ಪೂರ ಎಲ್ಲ ಸರಿ ಬರ್ತದೆ ಮಾತ್ರೆಗಳ ಸರಿ ಬರ್ಬೋದು ತೂಕ ಎಂಕಲ ಬರುವ ಅದು ಸರಿ ಹಾಕೊಂಡು ತೂಕ ಹಾ. ಬಚ್ಚಿ ಎಂಕವು ಶಬ್ದ ಲೆಪ್ಪರೆ ಬರ್ಬುಜಿ ಬರ್ಬುಜಿ ಏನ್ ಬೇತೆ ಶಬ್ದ ಲೆಕ್ಕ ಹಾ. ಓ ಮ್ಯಾರೇಜ್ ರೇ ಏನೇ? ಮ್ಯಾರೇಜ್ ರೇ ಅಂಚ ನಾವು ಮಹಾರಾಜರೇ ಮೂಲ ಬರ್ಬುಜಿ ಅವು ಶಬ್ದದಿಂದ ನಾಲ ಇಡು ಬರೋದು ಬಚ್ಚಿ ಅಂತ ಇನಿತ್ತ ದಿನಕ್ಕೊಂದೇ ಒಂದು ಶಬ್ದ ಉಂಟು. ಇನಿಕ್ ಬೋಡಾದು ಅದು ದಾದೆಯವು ಪೊರ್ಪುಲೆ ಓ ಪೊರ್ಪುಲೆ ಸ್ವಲ್ಪ ಅವಕಾಶ ಇಚ್ಚಿ ಆಹಾ. ಮುಲಿಚ ಆಹಾ. ನೀರು ಮುಲ್ಲರಕ್ಕೆ ಆಹಾ. ಬುಕ ಅಂಚತ್ತು ಪ್ರಭುಕುಲೆ ಆಹಾ ಇನ್ನ ನಾಲ ಇಡು ವಾ ಉಚ್ಚಾರ ಸರಿಯಾದ ಬರೋದು ಮಾಡ ಅವಲ ಬರ್ಬಿ ಹಾ. ದಾದಾ ನೆಂಟು ಎದುರಾದು ಹಾ. ಸರಿಯಾದು ಊ ಗೊತ್ತಾಗ ಉಚ್ಚಾರ ಅವು ಎಂಕ ದಾದ ಬರ್ಬಿ ಈ ಪಣೊಡ್ಚಿ ಎಂಕ ದಾದ ಬರ್ಬಿ ನೀರೇ ಗೊತ್ತಾಗ ಗೊತ್ತಾಗ ಗೊತ್ತಾಂಡ ಹಾ. ಅಚ್ಚ ತಡಿಕಲೆ ಹಾ. ಅದಡಿಕಲೆ ಅವು ಅದೇ ಸರಿ ಆಂಟೆ. ಅವ್ವ. ಅವು ತಡಿಕಲೆ ಎಂಕುಲು ಇತ್ತ ಮಾತ್ರ ಇರ್ನ ಎದುರು ಬರ್ಕೊಣತ್ತು ಹಾ. ಇರಾಕಡು ವರ ಬೈದ ಮಸ್ತ್ ಬಿರಾಡು ನಿಕ್ಲೆ ಬಚ್ಚಿನಾಗ್ಲೆ ಅಂದು ಇರಾಕಡ ಇರಾಕಡು ಬಿರಾಡು ಇರಾಕಡು ವರ ಬತ್ತ ಅದರ ಬತ್ತ ಎಂಕಲ ಸಮಸ್ಯೆ ಪೂರ ಬಂಡೊಂಡ ಇರಣ ಸಮಸ್ಯೆ ಸಮಸ್ಯೆ ಸಮಸ್ಯೆ. ಸಮಸ್ಯೆ ಹಾ. ಅವೇ ಐದು ಪೂರ ಬಂಡೊಂಡ ಹಾ. ಅಪ್ಪಗ ಇರು ಬಂಡಾರು ಹ್ಮ್. ನಿಗಲು ಪೂರ ಇಂಚನೇ ತಿರ್ಗೋದೇ ಪುನಃ ತಮ್ಮ ಹಾ. ಒಲಾಂಡ ಒಂಜಿ ಬರಿಟ್ಟು ಕುಲ್ಲುಲೆ ಹಾ. ಕುಲ್ಲುಲೆ ನಿಕ್ಲೆ ಮಾತೊಂಜಿ ನೆಲ ಕೊರಪೆ ದಾರಿ. ಅಂಚ ಬಂದೀರು ಅಂತ ಕೊರಿಯರ್ ಎಂಕ್ಲೆ ಏನಪ್ಪ ನೀ ಜಾಗೆ ಜಾಗೆ ಕೊರ್ನಿ ಆ ಗುಡ್ಡೆಡು ಗೋಲು ಗುಡ್ಡೆಡು ಕುಂಡೆಲ ಕೊಡೀಟ್ ಅಂಚ ಗುಡ್ಡೆಡು ಬುರೆಂಕುಲು ಅಂತ ದೆತ್ತೊಂಡ ಜಾಗೆ ಜಾಗೆ ಈ ಸರಿಯಾದ ಭಾಷೆ ನೋಡು ರಾಜ ಚಾವಟಿ ಉಂಟೊಂದ ಅವು ಎಂಕುಲು ಅನಕ್ಷರಸ್ಥರ ಗೋ ಅನಕ್ಷರಸ್ಥರ ಆವಡಪ್ಪ ಹಾ. ಎಂಕುಲು ಪೂರ ಅನಕ್ಷರಸ್ಥರ ಅನಕ್ಷರಸ್ಥರು ಅನಕ್ಷರಸ್ಥರ ಪೂರ ಹಾ, ಹಾ. ಅಂಚಡೆ ರಸ್ತೆಡೆ ಉಲ್ಲ ಪೂರ ಅಂಚ ಹಾ. ಅಂಚ ಹಾ. ಎಂಕುಲು ತೊಲೆ ಅಪ್ಪಗ ಬತ್ತದ ಈಗ ಸಮಸ್ಯೆ ಬಂದಾಗ ಜಾಗೆ ಕೊರಿ ಮಾತ್ರ ತಿರು ನೆಟ್ಟೆ ಬಾತ್ಯಾರ ಬಂದ ಅತ್ತ ನಿಕ್ಲು ಪೂರ ಇಂಚ ಅಲೆ ಮಾಡ್ರೆ ಬಲ್ಲಿ ಅಪಗಂಡ ಕೊಜ ಕುಮಾರ್ ಓಕೆ ಎಂಚಿನ ನಿನ್ನ ಅಲೆ ಮಾರ್ರೆ ಬಲ್ಲಿ ಊರೂರು ತಿರ್ಗ್ಯಾರ ಬಲ್ಲಿ. ಅಂಚ ಬಂಡಿನ ಯಾರು ಹಾ. ಅಲೆ ಮಾರಿಲ ಅವರೇ ಬಲ್ಲಿ ಹಾ ಅವ್ರು ಬೇಕು. ಅವು ಎಂಕುಲು ಕೂಲಿ ಎದುರಲ್ಲಿ ಹಾ. ಊರು ಕೇಳ ಗೊತ್ತಾಡ ಅರ್ಥ ಆಗ್ಬಿಡು ಏನ್ ದಾದಾರು ಇದು ಗೊತ್ತಾಡ ಸಮ ಗೊತ್ತಾಂಡು ಅಂದವಿ ಹಾ. ಅಚ್ಚ ಅವು ತಿರುಗುತ್ತೀನಿ ತಿರುಗದ ತಿನ್ಯಾರ ಬಲ್ಲಿ ನಿಗಲು ಪೂರ ಸೋಮವಾರ ಬಲ್ಲಿ ಹಂಗಾರ ಮಕ್ಕ ಸೋಮಾರ ಅವರ ಬಲ್ಲಿ ಬಂಡ ಹೆಚ್ಚಿನ ಅಂಚ ಬಂಡಿನ ಏನು ಹಾ. ಸೋಮಾರಿಲ ಅವರೇ ಬಲ್ಲಿ ಆ ಸೋಮ್ಯಾರಿಲಾಯರ ಬಲ್ಲಿ ಸೋಮ್ಯಾರಿಲಾಯರ ಸೋಮಾರಿ ಅವು ಎಂತ ಬರ್ಪುಜಿ ಹಾ. ಕೂಲಿ ಎದುರತ್ತೆ ಹಾ. ಸರಿ ಹೂ ಗೊತ್ತಾಡತ್ತೆ ಅರ್ಥ ಆಯ್ತು. ಹಾ. ಅಚ್ಚ ಅವೇ ನಿಗಲು ಮಾತ ಉದಾಸೀನ ಮಲ್ಪರ ಬಲ್ಲಿ ನಿಗಲು ಪೂರ ಬೆಂದ್ರನೇ ತಿನ್ನೋಡು ಬೆಂದುಡು ತಿಂದು ಬೊಚ್ಚಿ ಹಾ. ಆಯ್ತಾ ಬರೀಟ್ ಒಂಜಿ ಎಲ್ಲಿಯ ಕೋಣೆ ಪುಂಡತ ಅಲ್ಪ ತಿನ್ನು ಪರಿಮಳಲ ಬರ್ಪುಂಡು ಬಂಜಿಗೆಲ್ಲ ಆಗಿ ಹೋಗ್ತುಂಡು ಓಕೆ ಏನೇ ನಿನ್ನ ಬೆಂದುಡು ಎದ್ರದ ಹೊತ್ತಗೂ ಪರಿಮಳ ಆಗ್ತದೆ ಓಕೆ ಓ ಉಂಡೆ ಫೋಡು ರಂಜಿತ್ತು ಅಕ್ಕ ನರಮಣಿ ಅಲ್ಲಿ ಹೋಗ್ಯಾರ ಮತ್ತೆ ನೀನು ಬೆಂದುಡು ತಿಂದ್ರೆ ಏನು ಬನ್ನಿ ಈ ರಜೆ ಮಾಡಿನಿ ಬೆಂದ ಜಾಲ ಹಚ್ಚ ಬಂಡರ ಮಾತೆಲ್ಲ ಬೆಂದಿಡು ತಿನ್ನು ಬೆಂದುಡು ತಿಂದ್ರೆ ಅವೇ ಅವೇ ಬಂದೆ ಬೆಂದುಡು ತಿನ್ನೋಡು ಅವೇನೇ ಯಾನ್ ಪಂಡಿ ಎಚ್ಚ ಎಂಕ ಕೂಲಿ ಎದುರತ್ತೆ ಹಾ. ಹೂ ಗೊತ್ತಾಗತ್ತೆ ಯಾವ ತಾಯಿಗೆಲ್ಲ ಪಾತ್ರ ಬನ್ನಿ ಹಿರಿಯರು ಒಂಜಿ ಪಾತ್ರ ಬಂತೆ ಹೆಂಚಿನ ಕೈಗೆ ಸರೋದರ ಬಾಯಿ ಮೊಸರು
ಈ ಬಂಡಾರ ಮಾಡದು ಓಂಬಿ ವಿರೋಧ ಮುರೆ ನಂಚಿನ ಗಮ್ಮತ್ ಆಗ್ತದೆ ಎರಿಮೆ ಅಂದು ಕೈ ಕೆಸರು ಆದರೆ ಬಾಯಿ ಮೊಸರು ಬಂಡಾರ ಪೂದು ಸರಿ ಕೆಸರು ಕೈ ಮಾಡಿ ಸೆತ್ತು ಬಾಯಿ ಇಡೀ ಬಾಯಿ ಇಲ್ಲ ಕೆಸರು ಹಾಗೆ ಬಾಯಿ ಬರ್ತಿದೆ ಮತ್ತೆ ಮೇ ಮೇಕ್ ನನ್ನ ಮೂಜಿ ತಿಂಗಳು ಮೇ ಮೇ ಮತ್ತೆ ಬಾಯಿ ಬರಂದಿದೆ ಬಾಯಿ ಬರ್ಪುಜಿ ಆಯ್ತು ಐದು ದಾನ ಮಲ್ಪುನ ಅಂದ್ರೆ ಯಾಕೆ ಬಾಯಿ ಬರೋದಿನಾಗಿ ಇತ್ತೆ ಪುರ ಬೊಚ್ಚ ದಿನ ಪುರ ಮಾಡೋದಿತ್ತಾಗಿ ಗುಲ್ಪೆರವಲ್ಲಿ ಎನ್ನ ಈ ಕಟ್ಟೆ ಮಾರ ಅಂತೇಳು ಏರೆಗ್ಲ ಕಷ್ಟ ಅವರಿಚ್ಚಿ ಗೊತ್ತಾಂಡ ನಿಕ್ಲ ಒಂಜಿ ವ್ಯವಸ್ಥೆ ಮಲ್ದೆ ಅಂದಪ್ಪ ಬುದ್ಧಿಮಾಂದ್ಯರಿಗೆ ಬಡದೊಂದು ಶಾಲೆಯನ್ನು ಕಟ್ಟಿದೆ ಅಲ್ಪ ಬುದ್ಧಿಮಾಂದ್ಯರಿಗೆ ಮಾತ್ರ ಬಾಯಿ ಬರಂದಿನಕ್ಲೆಗ್ ಕೆಬಿಕೇನಂದಿನಕ್ಲೆಗ್ ಅಲ್ಪ ಪಾಠದ ವ್ಯವಸ್ಥೆ ಉಂಟು ಈತ ಬೋಲ ಯಾರು ಕಟ್ಟದಿಲ್ಲ ಅಂತಿದ್ರೆ ಶಾಲೆ ಉಂಡತ್ತ ಅಲ್ಪ ಬೋಲ ಅಲ್ಪ ಒಂದು ಜನನ ನೇಮಕ ಮಂದೆ ಗುರುಕುಲು ಸತೀಶ್ ಮಧ್ಯ ಬಂದು ಆರನೆಡೆಗೆ ಬೋಂಡ ನಿನ್ನ ಪುದರನ ಅಲ್ಪ ಈ ಬರಪಾಯಂದ ವ್ಯವಸ್ಥೆ ಅನ್ನುವಂತೆ ಖಾಲಿ ಆತ ಮಾತ್ರ ನಿಕ್ಕು ಪ್ರತಿ ವರ್ಷಲ ನಿಕ್ಕು ಮಾಸಾಸನ ಯಾನಿಗೆಪ್ಪ ಅದು ಬರ್ಬೇಕು ಖುಷಿ ವರ್ಷ ಇಡೀ ಮಾಸ ಬರ್ತೇ ಬಣ್ಣ ಖುಷಿ ವರ್ಷ ಇಡೀ ಮಾಸ ಬರ್ತೇ ಬಣ್ಣ ಖುಷಿ ಮಾಸ ಬರ್ತೇ ಮಾಸಾಸನ ಮಾಸಾಸನ ನಿನ್ನ ನಾಲೈಡ ಬರೋದು ಆ ಮಾಸಾಸನ ಅಂದು ಆತು ದೂಡ್ಡ ಹಣ ರಡ್ಡಿಗೆ ಮುಗಿದತೆ ಹಣ ಅವು ನಿನ್ನ ಚಿಕ್ಕಿನ ಬಂದಾಗ ಹಣ ನಿಖಿಲ್ ಬಣ್ಣ ಮಾಸಾಸನ ಜನಕುಲ ಬಂದಾಗ ಮಲ್ಲ ಶಬ್ದ ಮಾಸಾಸನ ಬರ್ಲಿ ಆವಡಪ್ಪ ಬಾಯ್ ಬರಲ್ಲ ವ್ಯವಸ್ಥೆ ಬಲ್ದೆ ಸೈಯಲ್ ಕರಿಕ್ಲೆ ಟಿಕೆಟ್ ಮಾಸಾಸನದ ಟಿಕೆಟ್ ಅಂದ್ರೆ ಮಾಸಾಸನ ಬೇತಾಕಲ್ಲ ಕೇಂದ್ರರಿಗೆ ಬರಡಿ ಅಲ್ಲಿ ಆಯ್ನ ಮೋನೆಡು ಮೀಸೈತೆ ಇತ್ತೆ ಬರಂದು ಹೋಯ್ತಿನೆ ಮೋನೆ ಮೀಸೈತೆ ಆಯ್ನ ಮೋನೆಡು ಮಾತ್ರ ಆಯ್ನ ನೀ ನಿಲ್ದಾಣ ಅಡುಂತೊಂದು ಏರಿ ಆಯ್ನೆ ಬರನೆ ನೀ ಗಮ್ಮತ್ ಆಗ್ತದೆ ಆಯ್ನ ಓಲ್ ಮತ್ತ ಅಲ್ಪ ಮಾಸಾಸನ ತಿಕ್ಕೊರೆ ದೇವಿದೆ ಯೋಗ ನಿಲ್ದಾಣ ಅಡುಂತೊಂದು ನಾಲ್ಕು ಜನ ತಾಟಿ ಕೊಟ್ಟಂತ ಅಂತಾರೆ ಈರ್ತಾನೆ ಬಾಕಿ ಆಗ್ತದೆ ಇಲ್ಲೊಂದು ಬರೆದು ಮಾಡಲಿ ಮಾಸಾಸನ ತಿಕ್ಕೊಂಡು ಆಪದ ಬಾಲೆ ಗಾಯ ಬಕ್ಕ ಮೀಸೆ ತಪ್ಪು ಮೀಸೆ ದೀಲಂಬೆ ಮಾಡ್ಲಿಕ್ಕೆ ಓ ಅಂಚ ತರಿಕಿಲೆ ಬಿಕ್ಕುಲ್ ನಾನು ದಾದಾಡ್ಲ ಮಲ್ಕೊಡತ್ತ ಈ ಬಳಿ ಜಾಗೆ ಬರ್ಸಿ ಹೇಳ್ಬೇಕ ಹಾಗೆ ಬರ್ತೀನಿ ಯಾರು ಮಗ ಆ ಜಾಗೆ ದಾದಾಡ್ಲ ಮಲ್ಕೊಡು ಕಂಡದು ಈರ್ನ ಬಿತ್ತು ಮಾಡಿ ಏನ ಈರ್ನ ಬಿತ್ತು ಈರ್ ಎಂಕ್ಲೆ ಕೊಡ್ತಾರೆ ದಾನಿ ಸಭೆ ಮತ್ತು ಸಭೆದ ನಡುವೆ ಮಾತಾಡಿಲ್ಲ ಕೈ ಬಂತ ಏನ ಕೊಡ್ರಿ ಅಲ್ಲ ಗುಳೆ ಮಲ್ಪುಲೆ ಬಡ್ದು ಯಾರು ವಿತರಣೆ ಮಾಡ್ತೀನಿ ಅಂಚಿನ ಬಿತ್ತು ಅವು ಸರಿಯಾದ ಪಣೋಡು ಎಂಕ್ಲೆಗೆ ಜಾಗೆ ಕೊರ್ಗೆ ಎಂಕ್ಲೆಗೆ ಉಲ್ಲೆಡೆ ಇಲ್ಲು ಕಟ್ಟದು ಕೊರ್ಗೆ ಈರ್ನ ಇಲ್ಲ ಈರ್ನ ಜಾಗೆ ಈರ್ನ ಜನವು ಈರ್ ಕೊರ್ನ ಬಿತ್ತು ಈರ್ನ ಯಾರು ಕೊರ್ನೆ ಅಂಚಿತ್ತಿನ ಬಿತ್ತು ಅವೇ ಅವೇ ಆ ಈರ ಉಂಡೆ ತಗೊರಿ ಲೇಟ್ ಅಂಡೆದ ಲೇಟ್ ಅಂಡೆದ ಬಿತ್ತು ಮಚ್ಚ ಮಚ್ಚ ನೇರ್ದಲ್ಲಿ ಓ ಪುಣ್ಯಾತ್ಮ ಲಕ್ಕಂಡೆ ಅವೇ ಅವೇ ಎದುರತೆ ನಾವು ಲತ್ತಂಡನ್ನು ಫಾಡ್ಯ ಲತ್ತಂಡನ್ನು ಫಾಡ್ಯ ಲತ್ತಂಡನ್ನು ಫಾಡ್ನೆ ಫಾಡ್ಲಿ ಹೆಚ್ಚಿನೇ ಪೆರಲಾಡ್ದು ಬದಿ ಆಡ್ಕೊಂಬಿಟ್ಟ ಹೋಯ್ಲಿ ಬಾರ್ಲಾಯ್ಕ ಬೋಡು ಹತ್ತಲಾಯ್ಕ ಬೋಡು ಐದು ಒಕ್ಕ ನಡಂಜಿ ಬೇತಾಡ ದಾದಾಣ ಮಲ್ಕೊಂಡು ಬಂದು ಪೂರಾ ಜನ ಒಟ್ಟಾದು ಹೊಸತಾದು ಹೊಸತ್ತು ದಾದಾಣ ಮಲ್ಕೊಂಡು ಬಂದು ಪೂರಾ ಸೇರ್ದು ಭಜನೆ ಮಲ್ತ ಭಜನೆ ಅಂದ
ಭಜನೆ ಮಲ್ಪೋಡು ದಾಯಕ ಭಜನೆ ಓ ಎಂಜಿ ನಮ್ಮ ಎಡ್ಡೆ ಕಾರ್ಯದ ಚಪ್ಪೋಡು ಅಂಡ ಸುರುಕಾದ ನಮ್ಮ ದೇವರನ್ನ ನಾಮಸ್ಮರಣೆ ಮಲ್ಪೋಡು ಈ ಕಲಿಯುಗಟ್ಟು ದೇವರ ಎಂಕಲ ಭಕ್ತಿಗೆ ಆಯ್ನಾತ ಬೇಗ ಒಲಿದು ಬರ್ಪುನು ವೈತ ಮುಖಾಂತರ ಭಜನೆದ ಮುಖಾಂತರ ಯಾವತ್ತಿ ವೆಂಕಲೆ ಒಂಜಿ ಭಜನೆ ಇಲ್ಲ ದೇವರ ಬೈಜಿ ಬರ್ತಾರಪ್ಪ ಈ ಎಡ್ಡೆ ಮನಸ್ಸಿನ ಭಜನೆ ಮಾಡ್ಕೊಂಡ ಖಂಡಿತವಾದ ಬರ್ಪೇರಿ ಎನ್ನ ಭಜನೆ ದೇವರ ಬೈಜಿ ಉಮ್ಮೆನ ಭಜನೆ ಕೆಲವು ಪುರಿ ಬಿದಾಯ ಭಜನೆ ಪುರಿ ಭಜನೆ ಗಿಡ ಟಾಪುನತೆ ಭಜನೆ ಓ ಪುಣ್ಯಾತ್ಮ ಅವ್ರಿಗೆ ಭಜನೆನಾ ಭಜನೆ ಅವು ಯಾನ್ಲ ಬಡ್ಡಿ ಅವು ಏನು ಕೂಲಿ ಎದುರತಿ ಗೊತ್ತಾಡ ದಾದವರ ಫಿಲ್ಮ್ ಗೊತ್ತಾಡ ಅವೇ ಭಜನೆ ಮಲ್ತಾರ ಆವೆ ಬಾ ಬಾ ಭಜನೆ ಕುಲ್ಲ ಮಲ್ತಾರ ಭಾರಿ ಬುರ್ಲೋಡ್ ಬರ್ತದೆ ಐದು ಕನ್ನಡದ ಬೇತಾಂಡ ಮಾಡ್ಕೊಂಡು ಹೊಡೆದು ಎಂಕುಲು ಪೂರ ಸೇರಿದು ಈ ಸಲ ಬೆಂಡೆಕಾಯಿ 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 ಯಾರು ಬಂದ್ರೆ ಈ ಮುಂದುವರಿಸ ಅವು ಏನು ಎದುರು ಗೊತ್ತಾಡ ಹೆಚ್ಚಿನ ಬರ್ದು ಸರಿ ಗೊತ್ತಾಡದು ಪಂಚ ಅದನಿಕ್ಕಲೆ ಅವೇನು ಕಾಯಿ ಮಾಡ್ತಾವ ಬೆಂಡೆಕಾಯಿ ಮಲ್ತಾರೆ ಅವಳ ಹೊರಲಡ್ ಮತ್ತೊಂದು ಈತೆ ಕೆಂಗೇರಲ್ಲಿ ನನದಾದ ಬೇತೆ ಮಲ್ಕೊಂಡು ಬಂಡದು ಕುಡೊಂಜಿ ಕುಡೊಂಜಿ ದಾದಲ್ಲ ಹೊಸತ್ತು ಈ ಸಲ ಮಲ್ಕೊಂಡು ಬಂಡದು ಎಂಕುಲು ದಾನೆಂಬೆ ದಾನೆಂಬೆ ರಾಜ ಚಾವಡಿಡು ಅಂತಂದ ಏರಡ ಪಾತ್ರವನ್ನೆಲ್ಲ ನಿನಗೆ ಜ್ಞಾನ ಉಂಟತ್ತ ಏನ ಬನ್ನಿ ಏನ ಬರ್ತದೆ ಗಟ್ಟಿ ಬಣಿಯ ಬಾಯಿ ಇಚ್ಚಿಕೊಂಡು ದಾಳಿಂಬೆ ನಮಗೂ ಸಂಬಳ ತೆತ್ತೋನು ಮಾಡಿ ದಾಳಿಂಬೆ ಅವೇ ಧರ್ಮಗೂ ಧರ್ಮಗೆ ನನಗೆ ದಾಳಿಂಬೆ ನಿಖಿಲ್ ಮಲ್ತಾರೆ ಅವೇ ದಾಳಿಂಬೆ ಅಂಡ ಅವೇ ನಿಂಬೆ ಅವೇ ನಿಂಬೆ ಅವೇ ನಿಂಬೆ ದಾಳಿಂಬೆ ಅವೇ ಯಾರು ಬಂದ್ರೆ ಅವೇ ನಿಂಬೆ ಮತ್ತ ದಾಳಿಂಬೆ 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 ಮತ್ತ ದಾಳಿಂಬೆ ಮಾತ್ರ ಮತ್ತನ ಬಕ ಬೆಟ್ಟ ದಾದಾಣ ನೀ ಪರಿಮಳದ ಮಲ್ಕೊಡ್ಕೊಂಡು ಮೂಸುಂಬೆ ಇರೇಕಿಂದೆ ಮೂಸುಂಬೆ ಈ ಬಣ್ಣಗ ಎಲ್ಲ ಗುಣ ತೆತ್ತಾಗ ಕುಸುಮಿ ಇದಾದ ಮರೆ ಕಾಲ ಮೆಟ್ಟಿದಲ್ಲ ಇಡೀ ರಾತ್ರಿ ಹಾಕಲ್ಲ ನಿಧಾನ ಅದನ್ನ 4 ದಿನ ಗುಣ ತೆತ್ತ ಮುಸುಂಬಿ ಮಲ್ಲ ಮೂಸುಂಬಿ ಹೊಡದು ಬರೋಣ ಎಲ್ಲಿ ಅಂಡಲವು ಮುಸುಂಬಿ ಮಲ್ಲ ಅಂಡಲವು ಮುಸುಂಬಿಯೇ ಸಿಂಬೆ ಆಯ್ತಾ ಕುದರಡು ಮೂವೇ ರೀತಿಯ ಬದಲಾವಣೆ ಇಚ್ಚಿ ಐದು ಪಕ್ಕ ಮುಂದೆ ಮಲ್ತ ಬೋಂಡ ಮಲ್ತ ತಾರೇದು ಬೋಂಡ ಸಿಯಾಳ ಅವೇ ಬೊಂಡ ಎಲ್ಲಿ ಅಂಡ ಬೋಂಡ ಮಲ್ಲ ಅಂಡ ಬೋಂಡ ಇಪ್ಪಡು ಅವು ಮಲ್ಲ ಐದು ಪಕ್ಕ ನನ್ನ ದಾದಂಡ ಇರೇದು ಎಂಕ್ಲೆಗೆ ಈತು ಮಾತ್ರ ವ್ಯವಸ್ಥೆ ಮಾಡ್ತಾನ ದನಿಕ್ಲೆಗೆ ಎಂಕುಲ್ ಪಿರ ತಿರ್ಗಾದ ದಾದಂಡ ಪರೋಟ ಖಂಡಿತವಾದ ಕೊರಡು ಅದೇ ಬೊಕ್ಕ ಇರೇಗಂದೆ ಇರಾತೆ ಉದ್ದ ಇರಾತೆ ಅಗಲದ ಗೋರಿದೆತ್ತ ಇರಾತೆ ಉದ್ದ ಇರಾತೆ ಅಗಲ ಇರಾತೆ ಎತ್ತರ ಇರಾತೆ ಬೋರದ ಒಂಜಿ ಗೋರಿದೆ ಎಂಕ ನೈಟ್ ಕೋಂಪದ ಗುರಿ ಯಾಪ ಶುರು ಆಗ್ತದೆ ಗುರಿದಾಯೆ ಇದನ್ನು ಕೋಂಪರಂದು ಯಾನೇ ಎನ್ನಾತೆ ವಲ್ಲ ಎನ್ನಾತೆ ಉದ್ದ ಎನ್ನಾತೆ ಅಗಲದ ಗುರಿ ಇರೇದು ಕಾಣಿಕೆ ಕೊಡ್ಪುಣ ಅವು ಇರೇದು ಎತ್ತರದ ಆದಿಪ್ಪೋಡು ಇರಾತೆ ಎತ್ತರ ಆದಿಪ್ಪೋಡು ಬಂದು ನಿಮ್ಮಲ್ಲ ಗುರಿದೆತ್ತೀನಿ ಅವಂಡೆ ಬಾರದ ಕುರ್ಲೆ ನಡ್ರಗಿ ಬಾರದ ಕುರ್ಲೆ ನಡ್ರಗಿ ನೀ ಗುರಿದೆತ್ತೀನಿ ಬಾರದ ಕುರ್ಲೆ ನಡ್ರೆ ಗುರಿದೆತ್ತೀನಿ ಸುರುಪು ಈ ಬಾರದ ಕುರ್ಲೆದ ಪುದರಿಗೆ ಎಪ್ಪೋಡು ಬೊಕ್ಕ ಇರೇಕು ಪಣೋಡು ಬಾರದ ಕುರ್ಲೆ ಸುರುಪು ಎತ್ತೆತ್ತದ
ಗುರಿ ಪೂರ ಗುರಿ ಗಪ್ಪನಗ ಬಾರೆ ಪೂರ ಸೈಟ್ ಪುಡಿ ಐಕ್ ಶುರು ಗುರಿ ದೆಪ್ಪುನೆ ಪಕ್ಕ ಬಾರಲೆ ಯಾನ್ ಖಾಲಿ ಗುರಿ ದೆತ್ತಿನ ಮಾತ್ರ ಈ ಜೆತ್ತಲಕ್ಕದು ಮಿತ್ತು ಬರ್ತಾರೆ ಈ ಬಂಡು ರಾಜ್ಯ ಇತ್ತು ಅವು ಬಾರದ ಗಿಡ ನಜ ಐತ್ ಇರೆಗೆ ಒಂಜಿ ಬಾರೆ ಬರ್ತನ ಕಾಣಿಕೆ ಇರೆ ಕೊರಡು ಬಂದು ಬಾರೆ ಬರ್ತದೆ ಅರಸೊಲೆಗೆ ಕಾಣಿಕೆ ಕೊರಡು ಬಂದು ಅಂಚ ಕಾಣಿಕೆ ಕೊರ್ಕಂದು ಬಾರೆ ಬರ್ತದು ರಾತ್ರಿ ತೂತ ಮನದಾನಿ ಕಾಂಡೆ ಕಟ್ತದು ಕಣತು ಎಲ್ಲ ಕಣತು ಕೊರ್ಕ ಬಂದು ದುಮ್ಮುದಾನಿ ಹೋದು ತೂತ ರಾತ್ರಿ ತೂತ ಕಾಂಡಾನಗ ಬಾರೆ ಇಚ್ಚಿ ಪ್ರಾಣಿದನ್ನ ಕಾಟನ ಆಗ ಬೆಂಕುಲಿ ಪುನಃ ಹೋಗ ಪ್ರಾಣಿಲ್ ಬರ್ತ ಹೌದಾ ಒಂಜಿ ನಾಯಿಲೆ ಬರ್ತದೆ ಕಲ್ವೇರ್ ಲೋಕ ಪಟಾಳನ ಕಲ್ವೇರ್ ಅವಳು ಎಂಕುಲಿ ಪುನಃ ಬೇಟ ಕಲ್ವೇರ್ ಪ್ರಾಣಿದನ್ನ ಬಂದಲ್ಲ ಇಚ್ಚಿ ಕಲ್ವೇರ್ನಲ್ಲ ಕಾಟ ಇಚ್ಚಿ ನಿಜವಾದ ಇಚ್ಚಿ ಉಂಡು ದಯಗೊಂಡ ಎಂಕಲ್ಲ ಕಾಲ ಗುಲೆ ಕಂಡದು ಹೋಗುಂಡು ಇಂಚಿದು ಮೃಗಕ್ಕಲ್ಲಕ್ಕ ಪ್ರಾಣಿಲಿ ಪೂರ ತೋಟಲು ಪೂರ ಹಾಳು ಮಾಡ್ತಂದಿಲ್ಲ ಅಲ್ಲ ಅದನ್ನೊಂದು ಕಾರ್ಮಿಕ ಅವನು ಉಲಾಯ್ತು ಮುಂದಕ್ಕೆ ಪೂರ ಸಮಸ್ಯೆಗೆ ದಾದ ಕಾರಣ ಪಡೆದು ಮಾತೆಲ್ಲ ಸೇರಿದ ರಾತ್ರಿ ಎಣ್ಣೆ ಬಾರದು ಫುಲ್ ಬಾಕಿ ಕಣ್ಣಗೆ ಎಣ್ಣೆ ಬಾರದು ಏನಿಚ್ಚಾಡು ನಮ್ಮ ಒಟ್ಟಿಗೆ ಇರ್ತೀರ ಏನಿಗೆ ಈ ಎಣ್ಣೆ ಬಾಡಿಗೆ ಒಳ್ಳೆದೊಂದು ಸುರುಕೆ ಮಾಡೋಣ ಕಂಡು ಕಂಡು ಇಂಚಿನ ಪುರ ಹಾಪುಡು ಕೆಲವರು ಕಂಡು ಬಾಡ್ನೆ ಕೆಲವರು ಬಂಜಿ ಬಾಡ್ನೆ ಬರೀ ಮಂಗೋಡು ಭಾಗ್ಯ ಕಣ್ಣಗೆ ಎಣ್ಣೆ ಕೊಡ್ತು ನಿಗ್ಲು ತಾತಾರೆ ಕಾಕಾ ವಿಷಯ ಗೊತ್ತಾಂಡೆ ವಿಷಯ ತೆರಿಯಲ್ಲ ಈ ಊರ್ದು ಈ ತವಾಂತರಾಯನ ಕಾರಣ ಒರಿಯೇ ಒರಿ ಅಂದ ಏನ್ ಗೊತ್ತದೆ ಏರಿಯಾ ಆ ಕಾಂತು ಬೈತಿ ಜೀವ ತೆತ್ತು ಬಾಡ್ನೆ ಕಾಂತು ಬೈತಿ ಎಲ್ಲಿ ಹೋಗ್ರೆ ಆಯ್ತಾ ಅದೇ ಒರಿಯನ ಬಗ್ಗೆ ನಮ್ಮ ದೂರು ಪಾಡೋಡುಂದಾಂಡ ಸರಿಯಾದ ಆಯನ ಬಗ್ಗೆ ನಮ್ಮ ತೆರಿದು ನಮ್ಮ ಆಯನ ಬಿಟ್ಟು ದೂರು ಪಾಡೋಡಿಗೆ ಈ ಪಾತ್ರನದು ಯಾವ್ದು ಕಾಂತು ವೈದ್ಯ ಈ ಬುಧರ್ ಕೆತ್ತಿನಕ್ಕೆ ಯಾರು ಮಾಡೋದಿಲ್ಲ ಎಂಟೆಂತಿನ ಮಂಜು ಕೊಟ್ಟು ನಿಗ್ಲಕ್ಕೆ ಜಂಪರಗೆ ಇಲ್ಲಿತ್ತನಯ್ಯ ಕಿನಿಯರ ನುಪ್ಪುకు కట్టిస్తుండయ ಒಂದು ಮಾತೇದಲ ವ್ಯವಸ್ಥೆ ಅವಡಂಡಾಯ್ಕೆ ಕಾರಣ ಏರು ಆಯ ಕಾಂತು ವೈದ್ಯ ಆಯ ಭಕ್ತಿಯನ್ನ ಕೈತೊಳ್ಡ ಬಂಡೆ ನಿಕ್ಲೆಗಿಯಾನ ವ್ಯವಸ್ಥೆ ಮತ್ತು ಕುರಿಗೆ ನಿಕ್ಲೆಗೆ ಮಾತಿರಗ್ಲ ಆಯ ಹಿರಿಯ ಅಂಚಿತ್ತಿನ ಎಟ್ಟೆ ನರಮಲಿಗೂ ಆಯ್ತಿದ ಪರ ಊರ್ದ ಕಲ್ವನಾನ್ಲ ನಂಬಲಿಗೆ ಊರ್ದ ಸುಭಗ ನಂಬೇರೆ ಬಲ್ಲಿಗೆ ಏರಿ ಎಡ್ಡೆ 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 ತಿರುಗಿನ ಮಾನ ಪಟ್ಟಿಂಗೆ ಪ್ರಾಯತ್ತನ ಮಾತ್ರ ಆಯ್ತು ಒಡೆ ಮುಟ್ಟದ ಅವಶ್ಯಕತೆ ಈರೆಗೂ ಗೊತ್ತಾಂತೆ ಏರೆಗ್ಲ ಗೊತ್ತಾಂತೆ ನಮ್ಮ ಊರ್ನು ಬಿಡುದು ಕೇರಳಗೂ ಮತ್ತೆ ಮಾರಿಯ ಕೇರಳ ಸೈಪುರ ಊರು ಜಾಗ ಇಚ್ಚ ವಿಷಯ ಉಂಟು ಕೇರಳ ಬಂಡ ಇಂಚ ಕೇರಳ ರಾಜ್ಯ ಬಂಡ ಇಂಚ ದೇವತೆಯನ್ನ ನಾಡು ಎಂದು ಬಂಡೆ ದೇವರ ನಾಡು ಕೇರಳ ರಾಜ್ಯ ಅವೇತೋ ದೇವಸ್ಥಾನ ಉಂಡಲ್ಲ ಅವೇತೋ ಮಠಪುಲುಂಡು ಅಥವಾ ಒவ்வೊಂಜಿ ದೇವಸ್ಥಾನಕ್ಕೆ ಪೋಯಿನ ಅಥವಾ ಗುರುಕುಲ ಕೈತಲು ಪೋಯಿನ ಗುರು ಸಾನ್ನಿಧ್ಯಕ್ಕೆ ಪೋಯಿನ ಗುರುಪೀಠಕ್ಕೆ ಪೋಯಿನ ಕೈ ಮುಗಿದು ಬರ್ತಿತ್ತಪ್ಪ ಆಯ ಐಕು ಪೋಯತ್ತಡ ಮಲ್ಲೆತಿ ದೇವಸ್ಥಾನಕ್ಕೆ ಹೋಗ್ತಡ ಮಲ್ಲೆತಿ ಆಯ ಅಲ್ಪ ಹೋದು ನೀ ಕೊಡ್ಚಂದನ ಮೇಲೆ ಮಲ್ಲೆ ಗೊತ್ತುಂಡೆ ಕೇರಳಕ್ಕೆ ಬೋದು ಕೇರಳ ಒಡೆ ಬೋತುನೆ ಒಡೆ ಪೋಯಿನಿ ಸ್ಕೂಟರ್ ತಂತ್ರ ಮೇಲೆ ಗಾಡಿ ಉಂಟು ಅಂಚತ್ತು ಗುಂಡಾಲ ತಂತ್ರಿ ಮಾರಿ ಮಲ್ಲ ಜನ ಕೂಲಿ ಎದುರತ್ತೆ ಸರಿಯಾದ ಉಚ್ಚಾರ ಬರ್ಬುಜಿ ಉಚ್ಚಾರ ಅಂಚ ತನಿಖಲೆ ಯಾರು ದಾಯ ಬೋತೆ ಎಂದು ವಿಷಯ ಗೊತ್ತಾಗ ಮುಂಬೆ ಆ ಕುಂಟಾಲ ತಂತ್ರಿ ಆ ತಂತ್ರನೇ ಇಲ್ಲಡೆ ತಂತ್ರನೇ ಇಲ್ಲಡೆ ಹೋದು ಭೂತ ಹೇಗಂತೆ ಒಡೆ ಮುಟ್ಟದ ಅವಸ್ಥೆ ತಂತ್ರನೇ ಇಲ್ಲಡ್ದು ಭೂತ ಹೇಗಂತೆ ಭೂತ ಹೇಗಂತೆ ಎಲ್ಲರ ಪಂಡಿನ ವಿಷಯ ತಂತ್ರಿಲೆಗ ಮೀನಿ ಗೊತ್ತಂಡ ನಿನ್ನ ನಾಲ ಎತ್ತಿ ಈ ಇಪ್ಪಾಯ ಅಂದೆಯ ತಂತ್ರಿಲಿ ಯಾಪಡ್ದು ಒಕ್ಕ ಮೀನು ಮಾರ ಶುರು ಬಂದಿನಿ ತಂತ್ರಿಲೆಲ್ಲ ಇಲ್ಲకపోతే ಭೂತಾಯಿ ಅಂತೀನಿ ತಂತ್ರಲು ಭೂತಾಯಿ ಮಾರುವಲ್ಲಿ ಒಕ್ಕ ಇಷ್ಟ ಬಂಡಿ ನೆಚ್ಚಿದೈ ಇಚ್ಚಪ್ಪ ತಂತ್ರಲು ಭೂತಾಯಿ ಮಾರು ಹೆಚ್ಚಿದ ತಂತ್ರಿಲ್ಲ ಇಲ್ಲకపోతే ಭೂತಾಯಿ ಅಂತೀನಿ ಮಾರುಜರು ಅಂಕಲ ಗೊತ್ತುಂಟು ಅಂದು ನಿಂಗೆ ಭೂತಾಯಿ ಕಂತೀನಿ ಆ ಭೂತಾಯಿ ಆಯ್ತು ನಮ್ಮ ಭೂತಾಯಿ ಬಂದ
ಎಂತ ಇದ್ದಾವ ಅಂಟಿಗೋ ಆ ಭೂತ ಎತ್ತಿ ತಂತ್ರ ಇಲ್ಲಾರ್ದು ಭೂತ ಆಯೆ ಕಣತೆ ಅವು ಬೇಗ ಬಂದಾಗ ತಂತ್ರ ಇಲ್ಲಾರ್ದು ಭೂತ ಕತ್ತೆ ಅಂತ ತಂತ್ರನ ಇಲ್ಲకపోదు ಭೂತನ ಐಡೆಗೆ ಕಣತೆ ಭೂತ ಆಯೆ ಕಣತೆ ಇಡೆಗೆ ಅಂದ ಆ ಭೂತನ ಕಣತೆ ನಮ್ಮನೆ ಹಿಡಿದಾದ ಮುಲ್ಪ ಈತು ಮತ್ತ ಸಮಸ್ಯೆ ಎಲ್ಲ ಊರಾಟ ತನಿಖಿಲೆ ಅಂದಯ ವಾ ಭೂತನ ಕಲಿತಿದ್ಯಾ ಭೂತ ಮಂತ್ರದೇ ಅಲ್ಲ ಓ ಮಂತ್ರದೇ ಮಂತ್ರ ಐತೆ ಮಂತ್ರದೇ ಹೋತೆ ಆಯ ಮಾತ್ರ ಒಂದೇ ತಾಯ ಬಣ್ಣ ಅರ್ಥಲ ಹಲವಾರು ಸಲ ಕೇಳೋಣ ಅಂತ ಬಗಲಂತೆ ಬಗಲೆಲ್ಲ ಬಗಲು ಧರ್ಮ ಇಂಚನೆ ಮತ್ತೆ ಸಂಬಳ ಬಾಯ್ ಬರಂದಿನ ಈಗ ದಾಯಕ ನೆರಪ ಪುಣ್ಯಾತ್ಮ ಗೊತ್ತಿಲ್ಲ ಬಾಲಕ ಬುದ್ಧಿಮಾನ್ಯ ಜೋಕುಲು ಬಂಡ ದೇವರಿಗೆ ಸಮ ಈ ಈಟು ದಿನ ಸುಳ್ಳು ಬಂಡ ಮಲ್ಲೆಜ್ಜಿ ಮಾರೆ ಓಡಾಡ್ದಿ ಸುಳ್ಳು ಬಂದ್ರೆ ಸತ್ಯನೇ ಒಂದು ಬೆಂಕಿಲ್ಲ ಅಂಚ ಮಂತ್ರ ದೇವತೆಲ್ಲ ಕಾಣತ್ತು ಮೂಲ ನಂಬಿನ ಹಿಡಿದು ಅದು ಇತ್ತು ಮತ್ತ ಸಮಸ್ಯೆ ಅಂತ ಇತನಿಗೆ ವಿಷಯ ಗೊತ್ತಿಯ ನಡಬಂಡ ಕ್ಯಾನ್ಸರ್ ಕೊಡಗು ಇತ ಈ ಪಂಡಿನ ಚಿತ್ತಿನ ವಿಷಯ ಅಂದ ಅತ್ತ ಬಂದು ನಾವು ಎಂತ ಗೊತ್ತಾವಡತ್ತ ಖಾಲಿ ತೀರ್ಮಾನ ಗೆತ್ತೊಂದಾಗ ಒಂಜಿ ಕಡೆಡ್ದು ನಮ್ಮ ಗೇಂಡದಾಗ ತೀರ್ಮಾನ ಗೆತ್ತೊನ್ನತ್ತು ರಡ್ಡು ಕಡೆಡ್ದುಲ ವಿಷಯ ಎಂಚಿ ನಾವು ಮಾಡ್ಕೊಂಡಾಗ ಸರಿಯಾದ ಓಡತ್ತ ವಿಶ್ಲೇಷಣೆ ಮಾಡ್ಕೊಳ್ಳಿ ಒಂಜಿ ವೇಳೆ ಈ ಪಂಡಿನ ಅಂದುಂದಾಂಡ ನಿಕ್ಕು ಬಹುಮಾನದ ವ್ಯವಸ್ಥೆ ಯಾನ್ ಮಾಡ್ತೇವೆ ಎಂತ ಅವಮಾನ ಮಾಡ್ಕೊಳ್ಳಿ ಅವಮಾನ ಮಾಡ್ಕೊಂಡು ಯಾರ ಬಹುಮಾನ ಅವು ಬೇತೆ ಬಹುಮಾನ ಬಹುಮಾನ ಎಷ್ಟು ಬಹುಮಾನ ಒಂಜಿ ವೇಳೆ ಈ ಪಂಡಿನ ಸುಳ್ಳು ಉಂದಾಂಡ ನಿನ್ನ ತರೆ ಕಟ್ಟು ಧ್ಯಾನ ಪಂಡಿನ ಸುಳ್ಳು ನಾನು ಎನ್ನ ತರ ಕಟ್ಟು ಓ ಉಮ್ಮೆನ ತರ ಕಟ್ಟು ಅಲ್ಲಿ ಬಾಯಿ ಬರ್ತದೆ ಇಚ್ಛೆ ಮಾಷಾ ಅಂತ ವಾಜಾಗಡ ಉಂಟೊಂದ ವಾಜಾಗಡ ಈ ಸುಳ್ಳು ಮಾಡೋದಿಲ್ಲ ನೆನಪು ದಿವನು ಸುಳ್ಳು ಬಂದ್ರೆ ಆನಂದ ಓಲೆ ದೂರ ಹುಡುಕುದಂತೆ ಓಲೆ ಆರು ಬಂಡಿ ಆರು ಗೂಯಲ್ ಹಾಕಿ ರವಣ್ ಕರಿ ಲಾಗುವನ ಇನ್ನ ಎಟ್ಟೆಡ ಬಡೊಂದುಲ್ಲೆ ಎಟ್ಟೆ ಜಾಗಡ ಉಂತದ ಎಟ್ಟೆ ಮಣ್ಣದ ಮಿತ್ತು ಉಂತದ ಸುಳ್ಳು ಮಿನಿ ಪಂಡಂದ ಅಣ್ಣ ಮಗ್ಗ ನನ್ನ ಬಂದು ಜಂಕೊಂಜಿ ಮತ್ತೆ ಯಾವ ನಾಳೆ ಅಂಚನೆ ಆದ ಪೋ ಜಾಗ್ರತೆ ఆయన ತರ ಕಡ್ಪರಗ ಮತ್ತೆ ಎನ್ನ ತರ ಕಟ್ತಾರೆ ನನಗೆ ಸೈತೆ ಹೋಗ್ತೈತಿ ಸಿದ್ದೊಂದ್ರಿಗೆ ಅವಕಾಶ ಐತಿ ఆయన ತರ ಕಟ್ತೇನೆ ಕೋರ್ತಿದ್ದು ಅವಕಾಶ ಇರ್ತೈತಿ ಸ್ವಲ್ಪ ಸಿದ್ದೊಂದ್ರಿಗೆ ಅವಕಾಶನೇ ಇಚ್ಚಿ ದಾಯಬಾಡು ಈ ಪಂಡಿನ ಸುಳ್ಳುಂದಾಂಡ ನಿನ್ನನೇ ತರ್ರೆಪೋಡು ಒಂಜಿ ವೇಳೆ ಈ ಪಂಡಿನ ಸತ್ಯ ಅಂದಾಂಡ ನಿಕ್ಕೆ ಬಹುಮಾನ ಯಾನ್ ಪಂಡಿನ ನೂದೆಕ್ಕಲ ನೂದು ಸತ್ಯ ಅಂದ ಯಾನ್ ಸುಳ್ಳತ್ತು ನಿಘಂಟು ಪಾತ್ರೆ ಕೇವಲ ಸತ್ಯನೇ ಪಾತ್ರೆ ಅಪರೂಪ ಬರೋ ಸತ್ಯ ಬಿಡ ಸುಳ್ಳು ಹೊರ ಪಾತ್ರೆ ಹೋಗುದು ಮತ್ತೆ ಇತ್ತು ಸುಳ್ಳು ಪಾತ್ರೆ ಸತ್ಯನೇ ಪಾತ್ರೆ ಈ ಸತ್ಯನೇ ಬರೋದಿಲ್ಲ ಸತ್ಯನೇ ಮಾಡು ಲೆಪ್ಪ ಕೇಳಿ ಯಾರು ವೈದ್ಯರು ಬರ್ರ ಬಂದೆ ಕಾಂತ ವೈದ್ಯ ನಿನ್ನ ಕೆಲವು ಪ್ರಶ್ನೆ ಇದೆಯಾ ಅಲ್ಲಿ ಕೇಳಿ ಅಂದಂದಾಂಡ ಅಂದು ಇಜ್ಜಿಂದಾಂಡ ಅತ್ತು ಒಂದು ರಡ್ಡೇ ಉತ್ತರ ಎಂದು ಬರೋಡು ಗೊತ್ತಾಡತ್ತ ಕಾಂತ ವೈದ್ಯ ಕೇರಳ ರಾಜ್ಯಕ್ಕೆ ಹೋತಾನೆಯ ಅಲ್ಲಿ ಯಾನ್ ಪಂಡಿನ ಸರಿ ಒಂಜಿ ಸರಿ ಅಂದು ಕುಂಟಾಲ ತಂತ್ರಿಲನ ಇಲ್ಲಕ್ಕೆ ಹೋತಾನೆಯ ಅಂದು ಅಲ್ಲಿ ರಡ್ಡು ಸರಿಯ ಕುಂಟಾಲ ತಂತ್ರಿಲನ ಇಲ್ಲದ್ದು ಭೂತನಿ ಕಂತನ ಅಂದು ಆಯೆ ಭೂತಾನ್ ಕಾಣುತ್ತೆ ಯಾನ್ ಪೋದು ಗೋಣಿ ಕಣ್ಣ ಹೊಡಿ ಬಹುಮಾನ ಬಹುಮಾನ ಕಾಂತ ವೈದ್ಯ ಶುರುಕ್ಕೆ ಬಂತೇನೆ ಬಹುಮಾನದ ವ್ಯವಸ್ಥೆಯನ್ನು ಮಲ್ಪೇನೆ ಗೋಣಿ ಗೋಣಿ ಬಡ್ಸಿ ನಿಕ್ಕು ಪೂರ ವ್ಯವಸ್ಥೆ ಖಾಲಿ ಬೋಯಡ ಅಂಡಡೆ ಅಲ್ಲಿಗೆ ಉಲಾಯಿ ಪೋತು ಎನ್ನ ಖಜಾಂಜಿಲ್ಲೆ ಖಜಾಂಜಿಡ ಪೋತು ಯಾರು ಪಂಡೆಂದು ಪಂಡಂದಾಂಡ ಒಂದೇ ಕಾಲು ನಿಕ್ಕು ಬರ್ತೇನೆ
ಒಂಜೇ ಕಾಲು ಹಾ. ಈತು ಮಲ್ಲ ಒಂಜಿ ವಿಷಯ ಮಲ್ಲಗಲಿಗೆ ಮುಟ್ಟಾಲೆ ಹಾ. ಏತು ಮಲ್ಲ ಒಂಜಿ ವಿಚಾರ ಎಂಕ್ ಒಂಜೇ ಕಾಲು ಹೊಟ್ಟೆ ಕಾಸು ಆಮೇಲೆ ಹಂಚಿವಿ ಏನೊಂಜಿ ವೈರಸ್ ಪಾಡೋಕೊಂಡ ಪೂರಾ ಕಷ್ಟದ ಸೇರ್ದು ಕೊಂಚ 15,000 ಪಾಡೋದು ಕಡಪುದೆ ಒಂಜೇ ಕಾಲು ಹೊಟ್ಟೆ ಕಾಸು ಇಲ್ಲ ಓಡಿದ್ವಿ ಮತ್ತೆ ನೀವು ಒಂದೇ ಕಾಲ ಹೊಟ್ಟೆ ಕಾಸನ್ನ ಪಂಚಾಯತ್ ಏರಿಯಾ ಬಕೀರತೆ ಒಂಜೇ ಕಾಲಕ್ಕೆ ತಂದು ಐಕ್ಯ ಮನ್ಪುಲು ಎಲ್ಲೆಟ್ಟೇನು ಇಳುವಲಿಕೆಯವು ಎಲ್ಲೇ ಮಟ್ಟಡೆ ದಾಯಿಗೆ ಯಾರು ನಿನಗೆ ಒಂದೇ ಕಾಲ ಹೊಟ್ಟೆ ಕಾಸು ಪಂಡೆತ್ತು ಒಂದೇ ಕಾಲ ಲಕ್ಷ ಒಂಜೇ ಕಾಲು ಲಕ್ಷ ಎಕ್ಕಡೆ ಬಂತುಂಡ ಎಂಕ್ ತಿಕ್ಕುದು ಎನ್ನ ಇಲ್ಲದಾಗ್ಲೇ ತಿಕ್ಕುದು ಇಂಚಿನ ಎತ್ತನಲ್ಲ ಎಂಕೇ ಕೊರ್ಲಿ ಇಲ್ಲದಾಗ್ಲೇ 10 ಲಕ್ಷ ತಿಕ್ಕುದು ಅದ ಫ್ಯಾಷನ್ ಎಂಕೊಂದು 2 ಲಕ್ಷ ತಿಕ್ಕಲ್ಲ ಒಂದೇ ಕಾಲ ಲಕ್ಷ ನಿಕ್ಕೆ ಹೌದ ಅವ ಉಲೈ ಬೋಲ ಖಜಾಂಜಿಡ ಯಾರು ವಿಚಾರಣೆ ಬಂತು ಅಂದ ವರ್ಷ ದಿನ ತಿಕ್ಕೊಂಡಿದ್ದೆ ಈ ಸಲ ಇದ್ದಿ ಒಂದು ಉಲ್ಲೇಖ ಗೊತ್ತಾಗ್ತಿತ್ತು ಸರಿ ತುಲೆ ಕಾಸು ಮಾಡ್ದೆ ಈ ಕಾಟು ವೈದ್ಯ ದೈವನಿ ಕಂತಿನಿ ಅಂದಂದು ಇವತ್ತು ನಂದಿಲ್ಲ ಆವಡ ಕಾಟು ವೈದ್ಯ ನರಮಾನಿ ತಾನು ಮಲ್ತಿರಂಚಿತ್ತಿನ ತಪ್ಪುನಿಯನ್ನು ಮಲ್ತದೇ ಪಡೆದಾಯ ಒತ್ತನನ್ನ ಅಣ್ಣ ಅಣ್ಣ ಆಯ್ದ ವ್ಯಕ್ತಿತ್ವ ಮಲ್ಲ ಅದು ಗೋಪುನಿಗೆ ಅತ್ತ ಈ ಕೊಡ್ತುಡಿ ಅಂದೊಂದು ಇವತ್ತೊಂದ ಅಂದ ದೇವರ ಲೆಕ್ಕ ಅಂದ ಕಾಂತ ವೈದ್ಯ ಯಾನ ಆನಿದ ಡಿಲಟು ಮಲ್ತಿರಂಚಿತ್ತಿನ ಕಟ್ಟಪ್ಪಣ್ಣ ನಿಂತು ಮದತ್ ಕೊಂಡಯ ಈ ಕಟ್ಟಮಾರು ಪ್ರಾಂತ್ಯಳು ಕೇವಲ ದೇವತೆಲ್ಲ ಆರಾಧನೆ ಮಾತ್ರ ಅವಳು ದೈವದ ಆರಾಧನೆ ಅವರ ಬಲ್ಲೆ ಬಣ್ಣು ನಂಚಿತ್ತಿದೆ ಎಂದು ಕಟ್ಟಪ್ಪಣೆಯನ್ನು ಮಲ್ತಿದೆ ದೈವನ ಗರ್ತಿನಿದಾಯೆ ಈಗ ಊರುಗು ಕಲ್ವೇರು ಬೈದರಿಂದ ಅಣ್ಣ ಬತ್ತದ ಎನ್ನಡ ಮೀನಿ ಬಂತೋಣ ಈಗ ವ್ಯವಸ್ಥೆ ಬಲ್ದ್ವೆ ಈಗ ದೈವನೇ ಬೋಡಯ ಕಾಂತ ವೈದ್ಯ ಪ್ರಾಯೋಡಿ ಹಿರಿಯ ಐಕು ಬೋಡದ ಸಮಾಧಾನ ನಿಂತು ಬಡಂದಲ್ಲೇ ದೈವನ ಕಡತದತ್ತ ಬಿಡು ಮಲ್ಲಜಿ ಆ ಕಂತಿನಂಚಿತ್ತಿನ ದೈವನು ಪರತೊಂದ ತಲ್ಪ ನೀರು ಆ ನೀರು ಇತ್ತ ಮನೆ ಮಂಚನ ಇಷ್ಟೊಂದು ಪಾಪವು ಏಕೈಯೆಲ್ಲವೂ ನಿತ್ಯ ಬರವದೆ ಸಾಕೈಯಲಾಳು ಕಷ್ಟಗಳು ಇಲ್ಲವೇ ಅನ್ನವ ನೀಡಿದ ದೇವರು ದುಷ್ಟರಂತೆ ನಡುವಿದೆ ಬೇಡಯ್ಯ ಉಪದ್ರೋಗ ಕೊಡಾದು ಕುಟ್ಟಾಲು ತತ್ತನಾಡೆ போது ದೈವನು ಕೊಡತ್ತೆ ಅಂತಂದೆ ಎನ್ನ ಊರು ಎನ್ನ ಇಲ್ಲಡಕ್ಕೆ 10 ನಂಚಿನ ಕಲ್ವೇಗ ಮಾಡೋದು ಏನು ಕೊಡತ್ತೆ ಎತ್ತು ಸ್ವಾಮಿ ಊರಿಗೆ ಕಲ್ವೇಗ ಬೈದರಿಂದ ಇತ್ತು ನನಗೆ ಎನ್ನಡ ಬತ್ತು ಮಾಡ್ಕೊಲಿತ್ತು ತನಿಕ್ದು ಒಂಜಿ ಕಾಲುಡು ಯಾನು ಬಾರಿ ಕೊಂಗುಡು ಇತ್ತು ನಂಚಿನ ಕೊಡ್ತದು ಎಂಕ್ ಜಾಗನು ಕೊರ್ನಾರಿ ಈರು ನೆನಪುಂಡತ್ತ ಕಿನಿಯರ ನುಪ್ಪುನು ಕೊರ್ನಾರಿ ಈರು ಸ್ವಾಮಿ ಈರಿಗೆ ತಂಕದು ಯಾನು ನಡಪೇರ ಸಾಧ್ಯ ಉಂಡ ಸ್ವಾಮಿ ತಕ್ಕು ಬಲ್ಲಿ ಸ್ವಾಮಿ ಇಂಚ ಪನಿಯರ ಬಲ್ಲಿ ಸ್ವಾಮಿ ಏನಾದ್ರು ಆವತ್ತು ಸ್ವಾಮಿ ತಕ್ಕು ಜನ ಬಲ್ಲಿ ಸ್ವಾಮಿ ತಕ್ಕು ಜನ ಈ ಲಂಚ ಪನಿಯರ ಬಲ್ಲಿ ಸ್ವಾಮಿ ಎಲ್ಲ ಮೂಜಿ ಮೂಜಿ ಪಾತ್ರೆಗಳ ಈ ತಕ್ಕು ಜನ ಇತ್ತಿ ಸ್ವಾಮಿ ಖಂಡಿತವಾದಿಜ್ಜಿ ಇತ್ತಿ ಬಲ್ಲಿ ತಕ್ಕು ಜನ ಸ್ವಾಮಿ ಈ ಪ್ರಭಾವಿ ತಕ್ಕು ಜನ ರಾಜ್ಯ
ಈ ಪೊರ್ತುಡು ನಿಕ್ಕು ನುಪ್ಪುಗ ಗತಿ ಇಚ್ಚಾಂಡೆ ಬೋಂಡು ಅಂದು ಆ ಪೊರ್ತುಡು ನಿಕ್ಕು ನುಪ್ಪು ಕೊಡ್ತಿದ ಯಾನ ಈರು ಜಪ್ಪರ ಜಾಗೆ ಕೊಡ್ತಿದ ಯಾನ ದೇವರ ಸ್ವಾಮಿ ಎಲ್ಲ ಪಾತ್ರನ ಈ ತಂಕು ಎಂದು ಬಂಡ ಹುಡು ಓ ಎಲ್ಲ ಪಾತ್ರ ನೀ ತಂಕಲ ಇದ್ದಿ ಸ್ವಾಮಿ ಆಂಡ ಓ ಈ ಪಣಿನ ಪಾತ್ರ ಎಂಚ ದಾದ ಸ್ವಾಮಿ ಇಲ್ಲ ಅಪ್ಪೆಲ್ಲ ಮತ್ತದ ಪೈಂಡಲ್ ಅಂಡಲ್ಲ ಓ ಈ ಆ ಪಾತ್ರನ ನಡಪಾದು ಕೊಟ್ಟು ಜನ ಇದ್ದಿ ಆತು ಸ್ವಾಮಿ ವೈದ್ಯ ಸ್ವಾಮಿ ಬೆತ್ತಿನ ಚಿತ್ತಿನ ಅಪ್ಪಮ್ಮನ ಋಣದ ಸೈನ್ಯ ಮುಟ್ಟ ತೀರ್ಸಾರ ಸಾಧ್ಯತೆಗೆ ಖಂಡಿತ ಅಂಚಿತ್ತಿನ ಅಪ್ಪಮ್ಮನ ಬೋರ್ಡಂಡಲ ಬುಡ್ಪೆ ಕಂತಿನ ಚಿತ್ತಿನ ದೈವದ ಮುಡಿಯರ ಸಾಧ್ಯ ಹೆಚ್ಚಿದ್ದು ಬಡಂದುಲ್ಲನ ಆತು ವೈದ್ಯ ಈ ಕಟ್ಟೆ ಮಾರುದಾರಸು ಚಂದ್ರಯ್ಯ ಬಲ್ಲಾಳ ಬಡ್ಪುರ ಚಿತ್ತಿನ ಪಾತ್ರ ಸರಿಯಾದ ಕೆದು ಕೊಡ್ದು ಕೇದು ಓ ಉದಿತಿನ ಸೂರ್ಯ ಕಂತು ನೆಡ್ತುಂಬು ಈ ಈ ಕತ್ತಿನ ಚಿತ್ತಿನ ಕಾಟ ದೈವದ ಮನೆ ಊರು ಒಂಜಿ ವೇಳೆ ನೆಕ್ಕು ತತ್ತಂಡ ನಿನ್ನ ತಲೆ ನಡಿವೆ ಅಪ್ಪೆ ನೀಲೆ ಕಾಪು ಕಡಿಬಾರ ಶಿಕ್ಷೆ ಓಡೆಗಂದು ಬೋಡು ಸಾಧಿ ಗೊತ್ತಾ ಪೂಜಿ ಅಂಡ ಯಾನು ನಮ್ಮೊಂದು ಭದ್ರಂಚಿನ ಮಂತ್ರ ದೇವತೆಯನ್ನ ಕೈ ಬಿಡಂದು ಪಂಪುನಂಚಿನ ಒಂಜಿ ವಿಶ್ವಾಸ ಆ ನಂಬಿಕೆ ಒಡೆಗಾಡ